ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಕುಡ್ಲಾ ಬೆಂಗಳೂರು ರೈಲ್ ಮಾರ್ಗದ ಘಾಟಿ ಸುಬ್ರಹ್ಮಣ್ಯ ಮಾರ್ಗ ಸಕಲೇಶ್ಪುರತ ನಡುತ್ತ ರೈಲ್ ಪಟ್ಟಿ ಕರೆಂಟ್ ವ್ಯವಸ್ಥೆದ ಕಾಮಗಾರಿ ಮುಗಿದಿದ್ದು ಕಾರವಾರ ಎಕ್ಸ್ಪ್ರೆಸ್ ಗೋಮಟೇಶ್ವರ ಎಕ್ಸ್ಪ್ರೆಸ್ ಸೇರಿನಂಚ ಆಜ್ ರೈಲಿನ ಸಂಚಾರ ಪಿರ ಶುರುವಾತಂಡು. ಕುಡ್ಲಾ ಬೆಂಗಳೂರು ರೈಲ್ ಮಾರ್ಗದ ಘಾಟಿ ಸುಬ್ರಹ್ಮಣ್ಯ ಸಕಲೇಶ್ಪುರ ನಡುತ್ತ ರೈಲ್ ಪಟ್ಟಿ ಕರೆಂಟ್ ವ್ಯವಸ್ಥೆದ ಕಾಮಗಾರಿ ಮುಗಿದಿದ್ದು ಕಾರವಾರ ಎಕ್ಸ್ಪ್ರೆಸ್ ಗೋಮಟೇಶ್ವರ ಎಕ್ಸ್ಪ್ರೆಸ್ ಸೇರಿನಂಚ ಆಜ್ ರೈಲಿನ ಸಂಚಾರ ಪಿರ ಶುರುವಾತಂಡು. ಇಂದೇಡ್ದಾದ ವಿಸ್ಟಾ ಡೋಮ್ ಕೋಚ್ ಪ್ರಯಾಣಿಕರ ಸೇವೆಗೂ ಪಿರ ಸೇರಿದಂಡು. ರೈಲ್ ಮಾರ್ಗದ ಕರೆಂಟ್ ಪಾಡನ ವ್ಯವಸ್ಥೆದ ಕಾಮಗಾರಿ ನಡತೊಂದಿತ್ತಿನಿಡ್ದಾವ್ರ ಕರೀಡ ಆಜ್ ತಿಂಗಳೊಡ್ದು ಪಂಡ ಜೂನ್ ಉಡ್ದು ಬೆಂಗಳೂರು ಕುಡ್ಲಾ ನಡುಟು ಪಗೆಲ್ ಸಂಚಾರ ಮಲ್ಪನ ರೈಲಿನ ಸೇವೆಯನ್ನು ಬಂದ್ ಮಲ್ತದಿತ್ತಂಡು. ಇತ್ತೆ ಯಶವಂತಪುರ ಕುಡ್ಲಾ ಜಂಕ್ಷನ್ ವಾರದ ಎಕ್ಸ್ಪ್ರೆಸ್ ರೈಲು, ಕುಡ್ಲಾ ಜಂಕ್ಷನ್ ಯಶವಂತಪುರ ವಾರದ ಎಕ್ಸ್ಪ್ರೆಸ್ ರೈಲು, ಯಶವಂತಪುರ ಕುಡ್ಲಾ ಜಂಕ್ಷನ್ ಗೋಮಟೇಶ್ವರ ತ್ರೈ ವೀಕ್ಲಿ ಎಕ್ಸ್ಪ್ರೆಸ್, ಕುಡ್ಲಾ ಜಂಕ್ಷನ್ ಯಶವಂತಪುರ ತ್ರೈ ವೀಕ್ಲಿ ಎಕ್ಸ್ಪ್ರೆಸ್, ಯಶವಂತಪುರ ಕಾರವಾರ ತ್ರೈ ವೀಕ್ಲಿ ಎಕ್ಸ್ಪ್ರೆಸ್, ಕಾರವಾರ ಯಶವಂತಪುರ ತ್ರೈ ವೀಕ್ಲಿ ಎಕ್ಸ್ಪ್ರೆಸ್ ಇಂಚ ಆಜ್ ರೈಲಿನ ಸಂಚಾರ ಪಿರ ಶುರುವಾತಂಡು. ಬೆಂಗಳೂರು ಕುಡ್ಲಾ ಗೋಮಟೇಶ್ವರ ಬೊಕ್ಕ ಕಾರವಾರ ಎಕ್ಸ್ಪ್ರೆಸ್ ರೈಲು ಪಿರ ಸಂಚಾರ ಶುರು ಮಲ್ತಿನಿಡ್ದಾವ್ರ ಆಜ್ ತಿಂಗಳು ಉಂತುದಿತ್ತಿನ ವಿಶೇಷ ವಿಸ್ಟಾಡೋಮ್ ಕೋಚ್ ಪ್ರಯಾಣಿಕರ ಸೇವೆಗೂ ಪಿರ ಬತ್ತು ಸೇರುಂಡು. ಈ ರೈಲು ಸುಬ್ರಹ್ಮಣ್ಯ ಹಾಸನ ನಡುತ್ತ ಸಂಚಾರದ ಪೊರ್ತುಡು ಪಡ್ಡೇಘಟ್ಟ ಪ್ರದೇಶದ ಪ್ರಕೃತಿ ಪೊರ್ಲನ್ನು ತುಯರೆ ಅವಕಾಶ ಮಲ್ತು ಕೊರ್ಪುಂಡು. ವಿಶೇಷವಾದ ವಿನ್ಯಾಸ ಮಲ್ತಿನ ವಿಸ್ಟಾಡೋಮ್ ಕೋಚ್ ಮಲ್ಲ ಕನ್ನಡಿದ ಕಂಡಿಲು ಬೊಕ್ಕ ಮಾಡು ಹೊಂದಿದ್ದು ಇಂದೆಡ್ದು ಪ್ರಯಾಣ ಮಲ್ಪನಕ್ಲಿಗೆ ಪಡ್ಡೇಘಟ್ಟದ ಪೊರ್ಲುದ ದೃಶ್ಯಲೇನು ತೂದು ಖುಷಿ ಪಡೆವಲಿ. ಕುಡ್ಲಾ ನಗರದ ಹೊಸ ವರ್ಷಾಚರಣೆ ಸಂಬಂಧ ಪೊಲೀಸ್ ಕಮಿಷನರ್ ಸುಧೀರ್ ಕುಮಾರ್ ರೆಡ್ಡಿ ಮಾರ್ಗಸೂಚಿಯನ್ನು ಗೊತ್ತು ಮಲ್ತಿದರು. ಆಚರಣೆ ಮಲ್ಪನ ಪೊಲೀಸ್ ಕಮಿಷನರೇಟ್ ಸುತ್ತುದಕ್ಕಲು ಸಹಾಯಕ ಕಮಿಷನರ್ ಆಫೀಸ್ ಹಿಡಿದು ದುಂಬತ್ತ ಒಪ್ಪಿಗೆ ದೆತನ್ನವು ಕಡ್ಡಾಯ ಆದುಂಡು. ಕುಡ್ಲಾ ನಗರದ ಹೊಸ ವರ್ಷಾಚರಣೆ ಸಂಬಂಧ ಪೊಲೀಸ್ ಕಮಿಷನರ್ ಸುಧೀರ್ ಕುಮಾರ್ ರೆಡ್ಡಿ ಮಾರ್ಗಸೂಚಿಯನ್ನು ಗೊತ್ತು ಮಲ್ತಿದರು. ಆಚರಣೆದ ಕಾರ್ಯಕ್ರಮ ದಿವನ್ನ ಪೊಲೀಸ್ ಕಮಿಷನರೇಟ್ ಸುತ್ತದ ಹೋಟೆಲ್, ರೆಸ್ಟೋರೆಂಟ್, ಕ್ಲಬ್, ರೆಸಾರ್ಟ್ ಬೊಕ್ಕ ಬೇತೆ ಬೇತೆ ಸಂಸ್ಥೆಲು ಸಹಾಯಕ ಕಮಿಷನರ್ ಆಫೀಸ್ ಹಿಡಿದು ದುಂಬತ್ತ ಒಪ್ಪಿಗೆ ದೆತೊನ್ನವು ಕಡ್ಡಾಯ ಆದುಂಡು. ರಾತ್ರಿ 14 ಕಾರ್ಯಕ್ರಮ ಮುಗಿಯೋಡು ಐಕಾದ ಅರ್ಜಿ ಕೊಡ್ದು ಡಿಸೆಂಬರ್ 23 ಬಯ್ಯ 5 ಗಂಟೆದುಲೈ ಒಪ್ಪಿಗೆ ದೆತನುಡುಂದು ಪೊಲೀಸ್ ಕಮಿಷನರ್ ತೆರಿಪಾದೆರು. ನಿಯಮ ಮೀರುನಕ್ಲಿನ ಮಿತ್ತು ಕಾನೂನು ಕ್ರಮ ದೆತನುಂಡು. ಮೈಕದ ಸ್ವರಮಟ್ಟ, ಶಬ್ದ ಮಾಲಿನ್ಯ ನಿಯಮ 2000 ಬೊಕ್ಕ ಸುಪ್ರೀಂ ಕೋರ್ಟ್ದ ನಿರ್ದೇಶನೆ ಪಾಲನೆ ಮಲ್ಪೊಡು. ಡಿಜೆ ಕಟ್ಟುನಿಟ್ಟಿಡು ನಿಷೇಧ ಮಲ್ತದಂಡು. ಶೀಲದಾಂತಿ ನಲಿಕೆ, ಅರೆ ಉರುಬುಲಿ ಪ್ರದರ್ಶನ, ದೂದು ಬೊಕ್ಕ ನೀತಿದಾಂತಿನ ಬೊರ್ಚಾಂದಿ ಕಾರ್ಯುಲಕ್ಕೆ ಅವಕಾಶ ಇಜ್ಜಿ. ಗಂಗಸರ ಮಾರುನ ಬೊಕ್ಕ ಪಟ್ಟುನೆಕ್ ಅಬಕಾರಿ ಇಲಾಖೆಡ್ದು ಬರೆದು ಕೊರ್ನ ಒಪ್ಪಿಗೆ ದೆತನುಡು. ಬಸ್ ಸ್ಟ್ಯಾಂಡ್, ಪಾರ್ಕ್, ಗುಬ್ಬುದ ಅಂಗಣ, ರೈಲ್ ಆಫೀಸ್ ಬೊಕ್ಕ ಬೇತೆ ಸಾರ್ವಜನಿಕ ಜಾಗಿಲೆಡು ಚಲ್ಲು ವರ್ತನೆ ತೋಜಂಡ ದಯ ದಾಕ್ಷಿಣ್ಯದಂತೆ ಕ್ರಮ ದೆತನುಂಡು. ಕಾರ್ಯಕ್ರಮ ದೀನಕಲು ಅಗತ್ಯ ಉಪ್ಪುನ ರಕ್ಷಣೆ ಕ್ರಮ, ಅಗ್ನಿಶಾಮಕ ಸಾಧನ, ತುರ್ತು ಮರ್ದಗ ಗಾಡಿ ಬೊಕ್ಕ ಬೇತೆ ಭದ್ರತೆ ಕ್ರಮ ವ್ಯವಸ್ಥೆ ಮಲ್ತದಿಪ್ಪೊಡು. ಅಪಾಯದ ಪೊರ್ತುಡು ತಡೆಪುನ ಐಕು ಒಂದುದು ದುಂಬತ್ತ ಜಾಗೃತೆ ಕ್ರಮ, ಮಾರ್ಗುಲಿಡು ಸಂಚಾರಗು ಅಡ್ಯಾವಂದಿನಂಚ ತೂವೊನ್ನ ಗಾಡಿಲಿನ ಉಂತಾಯಿರ ಬೇತೆನ ವ್ಯವಸ್ಥೆ ಮಲ್ಪೊಡು. 18 ವರ್ಷ ಪ್ರಾಯದ ತೀರ್ಥದಕ್ಲಿಗೆ ಅಮಲು ಕೊರ್ಪುನ ನಿಷೇಧ ಮಲ್ಪೊಡು. ಕಾನೂನು ಪಾಲನೆಗೆ ವಿಶೇಷ ಕಾರ್ಯ ಪಟ್ಲಂ ವ್ಯವಸ್ಥೆ ಪೊಲೀಸ್ ಇಲಾಖೆ ಮಲ್ಪುಂಡು. ಸಾರ್ವಜನಿಕರನ್ನ ನೆಮ್ಮದಿ ಹಾಳು ಮಲ್ಪುನಂಚ ಪಟಾಕಿ ಬೆಡಿಮರ್ದು ಉಡ್ಪುನೇಕ್ ನಿಷೇಧ ಮಲ್ಪುಣೊಂದು ಪೊಲೀಸ್ ಕಮಿಷನರ್ ತೆರಿಪಾದಿರು. ಕಾಡಾನೆ ಸೇರಿದು ಮೂರ್ಗೊಲಿನ ಉಪದ್ರ ಬುಲೆ ನಷ್ಟ ಆವೊಂದಿತ್ತದು. ಈ ಬಗೆಟ್ ಜಾಗ್ರತೆ ವಹಿಸೋಡು ಜೀವಗೂ ದಾಲ ಆವೊಂದಿನಂಚ ತುವನುಡುಂದು ಕಾಡಿಲಾಖೆ ಮಂತ್ರಿ ಈಶ್ವರ ಬಿ ಖಂಡ್ರೆ ಅಧಿಕಾರಿಗಳಿಗೆ ಸೂಚನೆ ಕೊಡ್ತೆರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಾಡುಬರಿ ಜಾಗಿಲೆಡು ಕಾಡಾನೆ ಉಪದ್ರ ಹೆಚ್ಚಾದಿತ್ತದು. ರೈತರು ಬೊಕ್ಕ ಸಾರ್ವಜನಿಕರು ಪೋಡಿದರು. ಬೆಳ್ತಂಗಡಿ, ಸುಳ್ಯ, ಪುತ್ತೂರು, ಕಡಬ ತಾಲೂಕುಲಿನ ಸುತ್ತುಡು ಕಾಡಾನೆ ಉಪದ್ರ ಹೆಚ್ಚಾದಿತ್ತದು. ಆನೆಲು ತೋಟೊಲಿಗೆ ಪೊಗ್ಗುದು ಬುಳೆ ನಷ್ಟ ಮಲ್ತೊಂದುಲ್ಲ. ಬೆಳ್ತಂಗಡಿ ತಾಲೂಕುದ ಶಿಶಿಲಡು ಬುಳೆ ನಾಶ ಆತಂಡು. ದಿಂಜ ಕಟ್ಟಿಟ್ಟು ತೋಟೊಲಿಡು ಕಂಗು ಬಾರೆಲೆಗು ಬೊಕ್ಕ ಬೇತೆ ಬುಳೆಕ್ಲೆಗು ನಷ್ಟ ಆತಂಡು. ಈ ಬಗ್ಗೆ ಜಾಗೃತ ವಹಿಸಿದ ಅಧಿಕಾರಿಗಳಿಗೂ ಸೂಚನೆ ಕೊರ್ನ ಕಾಡಿಲಾಖೆ ಮಂತ್ರಿ ಈಶ್ವರ್ ಬಿ ಖಂಡ್ರೆ ಸೂಚನೆ ಕೊಡ್ತೇರು. ಜನವಾಸದ ಜಾಗಿಲೆಗೆ ಆನೆ ಬನ್ನಗ ಕಣ್ಣು ದೀವೋಡು ಬೊಕ್ಕ ಅಪ್ಪಗನೆ ಅವೇನು ಕಾಡುಗು ಗಿಡರೆ ಬೊಕ್ಕ ಜೀವಗೂ ದಾಲ ಆವಂದಿನಂಚ ಜಾಗ್ರತೆ ವಹಿಸೋಡುಂದು ಮಂತ್ರಿಯರು ಸೂಚನೆ ಕೊಡ್ತೇರು.
ಬೆಳ್ತಂಗಡಿ ಸಂತೆಕಟ್ಟೆ ಜಯಶ್ರೀ ಕಾಂಪ್ಲೆಕ್ಸ್ ಕಟ್ಟುನುಡುಪುನ ಜ್ಯುವೆಲರ್ಸ್ ಅಂಗಡಿದ ವ್ಯವಸ್ಥಾಪಕರು ಅಶೋಕ ಬಂಗೇರ ಬೊಕ್ಕ ಮೂವರು ಬರವು ಕಲ್ಪುನ ಮುಸ್ಲಿಂ ಜೋಕ್ಲೆಗ್ ಪೆಟ್ಟುಪಾಡ್ದಿನ ಸಂಗತಿ ನಡೆದಿದ್ದರು. ಬೆಳ್ತಂಗಡಿ ಸಂತೆಕಟ್ಟೆ ಜಯಶ್ರೀ ಕಾಂಪ್ಲೆಕ್ಸ್ ಕಟ್ಟುನುಡುಪುನ ಜ್ಯುವೆಲರ್ಸ್ ಅಂಗಡಿದ ವ್ಯವಸ್ಥಾಪಕರು ಅಶೋಕ ಬಂಗೇರ ಬೊಕ್ಕ ಮೂವರು ಬರವು ಕಲ್ಪುನ ಮುಸ್ಲಿಂ ಜೋಕ್ಲೆಗ್ ಪೆಟ್ಟುಪಾಡ್ದಿನ ಸಂಗತಿ ನಡೆದಿದ್ದು ಪೆಟ್ಟೈನ ಜೋಕುಲು ಬೆಳ್ತಂಗಡಿ ಸರ್ಕಾರಿ ಆಸ್ಪತ್ರೆ ಸೇರಿದರು. ಈ ಬಗೆಟ್ಟು ಬೆಳ್ತಂಗಡಿ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದರು. ಬೆಳ್ತಂಗಡಿ ತಾಲೂಕದ ವೇಣೂರು ಕೈತಲ್ದ ಮೂವರು ಪ್ರಾಯಭರ್ತಿಯ ಆವಂದಿನ ಜೋಕುಲು ಡಿಸೆಂಬರ್ 15 ಸೋಮವಾರ ಶಾಲೆಗೆ ರಜೆ ಪಾಡ್ದು ಬೆಳ್ತಂಗಡಿ ಪೇಂಟೆಡು ಸೋಮವಾರ ನಡಪುನ ಸಂತೆಗೆಂದು ಬೈದರು. ಐದು ಬೊಕ್ಕ ಅಶೋಕ ಬಂಗೇರೇರ್ನ ಜ್ಯುವೆಲರ್ಸ್ ಅಂಗಡಿದ ಪಿರೌಡು ಕುಳ್ಳುದು ಮೊಬೈಲ್ ಗೊಬ್ಬೊಂದುಪ್ನಗ ಜೋಕ್ಲಿನ ಪುದರ್ ಕೇಂದು ಮುಸ್ಲಿಂ ಜೋಕುಲೊಂದು ತೆರೆದು ಜೋಕ್ಲಿಗೆ ಧರ್ಮದ ಪುದರಡು ಕುಚ್ಚನೆ ಮಲ್ತದು ಕೋಣಿಡು ಪಾಡ್ದು ಪೆಟ್ಟು ಪಾಡ್ದಿರಂದು ಪೊಲೀಸರಿಗೆ ದೂರು ಕೊಡ್ತೇರು. ಜೋಕ್ಲೆಗೆ ಪೆಟ್ಟು ಪಾಡ್ನೇನು ಪ್ರಶ್ನೆ ಮಲ್ಪರೆ ಪೋಯಿನ ಜೋಕ್ಲಿನ ಇಲ್ಲಲ್ದಕ್ಲೆಗೆ ಅಶೋಕ ಬಂಗೇರ ನೆರ್ದು ಕುಚ್ಚನೆ ಮಲ್ತಿನ ಬಗೆಟ್ಲ ದೂರು ಕೇಂದು ಬೈದಿಲ್ಲ. ಜೋಕುಲು ಬೆಳ್ತಂಗಡಿ ಸರ್ಕಾರಿ ಆಸ್ಪತ್ರೆ ಹಿಡಿತದು ಜೋಕ್ಲಿಡ ಪೊಲೀಸರು ಸಂಗತಿ ಪಿಂದದು ಅಂಗಾರೆ ಈ ಬಗೆಟ್ಟು ಕೇಸ್ ಪಾಡ್ದೇರು. ಪುದರ್ ಕೇಂದು ಧರ್ಮ ಗೊತ್ತು ಮಲ್ತಂದು ಜೋಕ್ಲಿಗೆ ಪೆಟ್ಟು ಪಾಡಿನ ಬಗೆಟ್ಟು SDPI ಸಂಘಟನೆ ಬಾರಿ ವಿರೋಧ ತೋಜಾದಿತ್ತದು. ಸರಿಯಾದ ಕ್ರಮದೆತ್ತನರೆ ಪೊಲೀಸರಿಗೆ ಒತ್ತಾಯ ಮಲ್ತಿದ್ದರು. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕರಾವಳಿ ಉತ್ಸವ ಡಿಸೆಂಬರ್ 27 ಫೆಬ್ರವರಿ 14 ನಡಪೆರೆಯುತ್ತದೆ. ಈ ಪೊರ್ತುಡು ಜಿಲ್ಲೆದ ಬೇತೆ ಬೇತೆ ಕಡೆಟ್ಟು ಪೊರ್ಲುದ ಸಾಂಸ್ಕೃತಿಕ ಬೊಕ್ಕ ಸಾಹಸದ ಕಾರ್ಯಕ್ರಮ ದಿವೊಂದೊಂದು ಜಿಲ್ಲಾಧಿಕಾರಿ ದರ್ಶನ್ HV ಪಂತೆರು. ಕರಾವಳಿ ಉತ್ಸವ ಜಿಲ್ಲೆಲೆಡು ಡಿಸೆಂಬರ್ 27 ಬರ್ಪನ ಫೆಬ್ರವರಿ 14 ನಡಪೆರೆಯುತ್ತದೆ. ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ದರ್ಶನ್ HV ಆ ಬಗೆಟ್ಟು ತೆರಿಪಾದಿರು. ಮುಖ್ಯ ಕಾರ್ಯಕ್ರಮ ಕುಡ್ಲದ ಕರಾವಳಿ ಉತ್ಸವ ಮೈದಾನಡು ನಡಪುಂಡು. ಜಿಲ್ಲೆದ ಕಡಲ ಬರಿಕ್ ತಿರ್ಗಾಟದಕ್ಲೇನು ಬರ್ಪಾಯರೆ ಆಜಿ ಬೀಚ್ಲೆಡು ಕಾರ್ಯಕ್ರಮ ದಿವೊಂದುಂಡು. ಪಣಂಬೂರು, ಉಳ್ಳಾಲ, ಸೋಮೇಶ್ವರ, ಸಸಿಬಿತ್ಲು, ತಣ್ಣೀರ್ಬಾವಿ ಬೊಕ್ಕ ಬ್ಲೂ ಫ್ಲಾಗ್ ಬೀಚ್ಲೆಡು ತರಾವರಿ ಕಾರ್ಯಕ್ರಮ ನಡಪರೆ ಉಂಡೊಂದು ಅರ್ಪಂಡಿರು. ಸಸಿಬಿತ್ಲು ಬೀಚಡು ಸಾಸಗೊಬ್ಬುಲು, ತಣ್ಣೀರ್ಬಾವಿ ಬ್ಲೂ ಫ್ಲಾಗ್ ಬೀಚಡು ವೈನ್ ಚೀಸ್ ಕೇಕ್ ಫೆಸ್ಟ್, ತಣ್ಣೀರ್ಬಾವಿ ಬೀಚಡು ಮ್ಯೂಸಿಕ್ ಫೆಸ್ಟಿವಲ್ ಬೊಕ್ಕ ಟ್ರಯತ್ಲಾನ್, ಉಳ್ಳಾಲ ಬೀಚಡು ಫುಟ್ಬಾಲ್, ವಾಲಿಬಾಲ್ ಬೊಕ್ಕ ಬೇತೆಗೊಬ್ಬುಲು, ಪಣಂಬೂರು ಬೀಚಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಸೋಮೇಶ್ವರ ಬೀಚಡು ಸಂಗೀತ ಸಂಜೆ ಬೊಕ್ಕ ಯೋಗ ನಡಪರೆ ಉಂಡೊಂದು ಜಿಲ್ಲಾಧಿಕಾರಿ ಪಂಡೇರು. ಮಾತಾ ಬೀಚ್ ಲೆಡ್ ತೆನಸೋತ್ಸವ ದಿವೊಂದುಂಡು. ಕದ್ರಾ ಪಾರ್ಕ್ಡ್ಲ ಕಲಾ ಪರ್ಬ ಫಲ ಪುರ್ಪ ಪ್ರದರ್ಶನ ನಡಪುಂಡು. ಕುಡ್ಲಾನಗರಡು ಚಲನಚಿತ್ರ ಉತ್ಸವ ನಡಪುಂಡು. ಡಿಸೆಂಬರ್ 27-28 ನೆಹರು ಮೈದಾನದ ಫುಟ್ಬಾಲ್ ಕ್ರೀಡಾಂಗಣಡು ಫುಟ್ಬಾಲ್ ಗೊಬ್ಬದ ಪಂತ ಪಿಲಿಕುಲ ಉದ್ಯಾನವನಟ್ಲ ಕಾರ್ಯಕ್ರಮ ನಡಪುಂಡು. ಹೆಲಿಕಾಪ್ಟರ್ ಸಂಚಾರಲ ನಡಪರೆ ಉಂಡೊಂದು ಜಿಲ್ಲಾಧಿಕಾರಿ ದರ್ಶನ್ HV ಪಂಡೇರು. ಈ ತಿಂಗಳ ಡಿಸೆಂಬರ್ 20ರಿಂದ ಫೆಬ್ರವರಿ 14 ತನಕ ನಮ್ದು ಆಲ್ಮೋಸ್ಟ್ 1.25 ತಿಂಗಳು ನಮ್ದು ಕರಾವಳಿ ಉತ್ಸವ ನಡೆಯುತ್ತೆ. ಪ್ರತಿ ವರ್ಷ ನಡೆಯುವಂಥ ರೀತಿಗಿಂತ ಈ ಸರಿ ಬಹಳ ವಿಭಿನ್ನ ರೀತಿಯಲ್ಲಿ ಮಾಡ್ತಾ ಇದ್ದೀವಿ. ಮತ್ತೆ ಈ ಸರಿ ಆಚರಣೆ ಮಾಡಬೇಕಂದ್ರೆ ನಾವು ಆಲ್ಮೋಸ್ಟ್ 3 ತಿಂಗಳಿಂದ ಯೋಚನೆ ಮಾಡಿ ಮಾಡಬೇಕಾಗಿದ್ದು. ಯಾಕಂದ್ರೆ ತಮಗೆಲ್ಲ ಗೊತ್ತಿರೋ ಹಾಗೆ ಶಾಂತಿ ಕದಡದ ರೀತಿಯಲ್ಲಿ ಯಾವ ರೀತಿ ಮಾಡಬೇಕು ಅಂತ ತುಂಬಾ ನಾವು ಎಲ್ಲರೂ ಸೇರಿ ಒಟ್ಟುಗೂಡಿ ಆಲೋಚನೆ ಮಾಡಿ ಬಂದಿರುವಂತ ಒಂದು ಇದು 20ನೇ ತಾರೀಕು ಇದೇ ರೀತಿ ಒಂದು ಸಣ್ಣದಾಗಿ ಕರಾವಳಿ ಮೈದಾನದಲ್ಲಿ ನಾವು ಆಚರಣೆ ಮಾಡ್ತೀವಿ. ನಂತರ ಕ್ರಿಸ್ಮಸ್ ಸಮಯದಲ್ಲೂ ಕೂಡ ಬಹಳಷ್ಟು ಫುಡ್ ಫೆಸ್ಟಿವಲ್ ಆಗಲಿ, ವೈನ್ ಫೆಸ್ಟಿವಲ್ ಆಗಲಿ, ಈ ಥರ ತಣ್ಣೀರ್ಬಾವಿ ಬ್ಲೂ ಫ್ಲಾಗಲ್ಲೆಲ್ಲ ಮಾಡ್ತಾ ಇದ್ದೀವಿ. ಹಾಗೂ ಜನವರಿ 3 ಮತ್ತು 4ನೇ ತಾರೀಕು ಒಂದು ಕಾನ್ಸರ್ಟ್ ತಣ್ಣೀರ್ಬಾವಿಲಿ ಆಗ್ತಾ ಇದ್ದೀವಿ. ತಮ್ಮೆಲ್ಲರಿಗೂ ಕೂಡ ಆಹ್ವಾನ ಕೊಡ್ತೀವಿ. ಆ ದಿನ ಕೈಲಾಶ್ ಖೇರ್ ಅವರು ಬರ್ತಾ ಇದ್ದಾರೆ ಮತ್ತು ಕರ್ನಾಟಕದ ನೆಚ್ಚಿನ ಗಾಯಕ ವಿಜಯ್ ಪ್ರಕಾಶ್ ಅವರು ಬರ್ತಾ ಇದ್ದಾರೆ. ನಂತರ ಕೈಟ್ ಫೆಸ್ಟಿವಲ್ ಹೇಗೂ ಹಾಗೆ ಆಗ್ತಿರದೆ, ನಂತರ ಬೀಚ್ ಫೆಸ್ಟಿವಲ್ ಅಂತ ಹೇಳಿ ಇದೇ ರೀತಿ ಫೆಬ್ರವರಿ 14 ತನಕ ನಮ್ಮ ಒಂದು ಜಿಲ್ಲಾಡಳಿತ ವತಿಯಿಂದ ತಮ್ಮೆಲ್ಲರಿಗೂ ಕೂಡ ಒಂದು ಖುಷಿನ ಹಂಚೋ ಒಂದು ಪ್ರಯತ್ನದಲ್ಲಿ ಈ ಕರಾವಳಿ ಉತ್ಸವನ ದೊಡ್ಡ ಮಟ್ಟದಲ್ಲಿ ನಾವು ಅನ್ಕೋಬೇಕು ಅಂತ ಇದ್ದೀವಿ. ಫಿಲಿಪೈನ್ಸ್ ನಡೆತಿನ ಅಂತಾರಾಷ್ಟ್ರೀಯ ಮಟ್ಟದ ಮಿಸೆಸ್ ಅರ್ತ್ ಇಂಟರ್ನ್ಯಾಷನಲ್ ಪಂತಡು ಗ್ರ್ಯಾಂಡ್ ವಿನ್ನರ್ ಪ್ರಶಸ್ತಿನ ಕುಡ್ಲಾ ಮೂಲದ ವಿದ್ಯಾ ಸಂಪತ್ ಪಡೆಯೊಂದೇರು. ಒಂದು ಕುಡ್ಲಗ್ ಪೆರ್ಮೆದ ವಿಚಾರ ಅಂದು ದೀಪಕ್ ಗಂಗೂಲಿ ಪಂತೆರು. ಮಿಸೆಸ್ ಇಂಡಿಯಾ ಕರ್ನಾಟಕ ಕುಡ್ಲಾ ನಿರ್ದೇಶಕರು ಪಾತ್ವೇ ಎಂಟರ್ಪ್ರೈಸಸ್ ಯಜಮಾನರು ದೀಪಕ್ ಗಂಗೂಲಿ ಕುಡ್ಲಡು ಸುದ್ದಿ ಮಾಧ್ಯಮದ ಕ್ರೀಡ ಪಾತಿರ್ದು ಫಿಲಿಪೈನ್ಸ್ ನಡೆತಿನ ಅಂತಾರಾಷ್ಟ್ರೀಯ ಮಟ್ಟದ ಮಿಸೆಸ್ ಅರ್ತ್ ಇಂಟರ್ನ್ಯಾಷನಲ್ ಪಂತಡು ಗ್ರ್ಯಾಂಡ್ ವಿನ್ನರ್ ಪ್ರಶಸ್ತಿನ ಕುಡ್ಲಾ ಮೂಲದ ವಿದ್ಯಾ ಸಂಪತ್ ಪಡೆಯೊಂದೇರು. ಒಂದು ಕುಡ್ಲಗ್ ಪೆರ್ಮೆದ ವಿಚಾರ ಅಂದು ಪಂಡೇರು. ಫಿಲಿಪೈನ್ಸ್ 9 ದಿನ ನಡೆತಿನ ಮಿಸೆಸ್ ಅರ್ತ್ ಇಂಟರ್ನ್ಯಾಷನಲ್ ಪಂತಡು 22 ಹೆಚ್ಚ ಜನ ಪಾಲ್ದೆತ್ತೊಂದೇರು. ಭಾರತದ
ಪ್ರತಿನಿಧಿ ವಿದ್ಯಾ ಸಂಪತ್ ಗ್ರ್ಯಾಂಡ್ ವಿನ್ನರ್ ಪ್ರಶಸ್ತಿ ಪಡೆಯೊಂದಿருந்து ಆರ್ಪಂಡಿರು. ವಿದ್ಯಾ ಸಂಪತ್ ಪಾತಿರ್ದು ಎಲ್ಲಿಯ ಪ್ರಾಯುಡೆ ತನಕ ಮಾಡಲಿಂಗಿಡ ಉಮೇದು ತರಬೇತಿ ದೆತ್ತೊಂದು ಈ ಪಂತೋಡು ಪಾಲ್ದಿತ್ತನೊಂದುಲ್ಲೆ ಟ್ಯಾಲೆಂಟ್ ರೌಂಡ್, ರಾಷ್ಟ್ರೀಯ ಕಾಸ್ಟ್ಯೂಮ್, ಕ್ಲೋಸ್ ರೂಮ್ ಇಂಟರ್ವ್ಯೂ ಪಾಕ ಹಂತೊಲೆಡು ಪಂತ ನಡೆತದಿತ್ತಂಡು. ನ್ಯಾಷನಲ್ ಕಾಸ್ಟ್ಯೂಮ್ಗೆ ಭಾರತದ ರಾಷ್ಟ್ರೀಯ ಮುರ್ಗ ಪಿಲಿ, ಮೈರ್ ಬೊಕ್ಕ ತಾಮರೆ ಪೂತ ಗುರ್ತು ಹೊಂದು ದಿನ ವಸ್ತ್ರ ಮನಸ್ಸನ್ನು ಒಯ್ತದಿತ್ತನೆಂದು ಆರ್ಪಂಡಿರು. ಫಿನಾಲೆ ಡಿಸೆಂಬರ್ 8ಗೆ ಇತ್ತು. ಅದರಲ್ಲಿ ಸಹ ಅದು ಎಲ್ಲ ಕಾಂಪಿಟೇಷನ್ ಫಿನಾಲೆ ರೌಂಡ್ ಬಂತು. ಅದು ಲಾಸ್ಟ್ ರೌಂಡ್ ಬರುವಾಗ ನಮಗೆ ತುಂಬ ಹೆದರಿಕೆ ಆಯಿತು. ಒಂದು ಸಹ ಸಿಗ್ಬೋದು ನಮಗೆ ನ್ಯಾಷನಲ್ ಕಾಸ್ಟ್ಯೂಮ್ ಇಲ್ಲದೆ ಟ್ಯಾಲೆಂಟ್ ರೌಂಡ್ ಯಾವುದು ಸಹ ಸಿಗ್ಬೋದು ಅದು ತುಂಬ ಧೈರ್ಯ ಇತ್ತು. ವಿನ್ನರ್ ಆಗ್ತೇನಂತ ನಮ್ಮದು ಧೈರ್ಯ ಇಲ್ಲ. ತುಂಬ 22 ಕಂಟ್ರೀಸ್ ಬಂದಿದ್ದಾರೆ ಅಲ್ಲಿ, ಎಲ್ಲರೂ ಚೆನ್ನಾಗಿದ್ದಾರೆ ಅಲ್ಲಿ. ಮತ್ತು ಫಿನಾಲೆ ಲಾಸ್ಟ್ ಎಂತ ಸಿಕ್ಕಲಿಲ್ಲ, ಮತ್ತು ಸ್ವಲ್ಪ ಎಂತಾಯಿತು ಎಂತ ಸಿಗ್ಬೋದು ಅಂತ. ಮತ್ತು 2 ಜನ ಲಾಸ್ಟ್ ಜಪಾನ್ ಮತ್ತು ಇಂಡಿಯಾ ಫ್ರಂಟಲ್ಲಿ ಇದೆ. ಮತ್ತು ಯಾವಾಗ ಇಂಡಿಯಾ ವಿದ್ಯಾ ಕರ್ಕೇರ ಅದು ಹೆಸರು ಬಂತಲ್ಲ, ಅದರಲ್ಲಿ ನಾನು ಶಾಕ್, ಎಂಥ ಟೈಟಲ್ ಸಿಕ್ತು ನಮಗೆ ಅಂತ. ಮತ್ತೆ ಗೊತ್ತಾಯ್ತದೆ ಅದು ಗ್ರ್ಯಾಂಡ್ ವಿನ್ನರ್ ನಾನು ಬಂದರೆ. ಅದು ಮೂಮೆಂಟ್ ನಮಗೆ ಈಗ ಎಕ್ಸ್ಪ್ರೆಸ್ ಮಾಡಲಿಕ್ಕೆ ಆಗೋದಿಲ್ಲ. ಅದು ಮೂಮೆಂಟ್ ಅದು ಖುಷಿ ಬಂದರೆ ಇಂಡಿಯಾಗೆ ನಾನು ಇಲ್ಲಿ 22 ಕಂಟ್ರೀಸ್ಗೆ ಕಾಂಪೀಟ್ ಮಾಡಿ ನಮಗೆ ಸಿಕ್ಕಿತ್ತು. ಮತ್ತು ಪ್ಲಸ್ ನಮ್ಮದು ಕರ್ನಾಟಕಕ್ಕೆ ಮಂಗಳೂರಿಗೆ ನಾನು ಫಸ್ಟ್ ಹುಡುಗಿ ಆಗ್ತಾರಲ್ಲ, ಅದು ತುಂಬ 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 ಖುಷಿಯಾಗಿದ್ದು. ಆ ಮೂಮೆಂಟಲ್ಲಿ ನಮ್ಮದು ಮಮ್ಮಿ ಡ್ಯಾಡಿ, ನಮ್ಮದು ಹಸ್ಬೆಂಡ್ ಅವರೆಲ್ಲ ಸಪೋರ್ಟ್ ಇತ್ತು, ಮತ್ತು ಸರ್ ಸಪೋರ್ಟ್ ಇತ್ತು. ಅವ್ರದ್ದು ಸಪೋರ್ಟ್ ಇದ್ದರೆ ನಾನು ಅಲ್ಲಿ ತನಕ ಹೋಗಿದ್ದು, ಇಲ್ಲದ್ರೆ ನಾನು ಹೋಗೋದೇ ಇಲ್ಲ ಅಲ್ಲಿ. ಸೊ ಅದಕ್ಕೆ ಎಲ್ಲರಿಗೆ ನಾನು ಥ್ಯಾಂಕ್ ಯು ಹೇಳಿದ್ದಾರೆ, ಎಲ್ಲರದ್ದು ಸಪೋರ್ಟು. ಮತ್ತು ನಿಮ್ಮ ಎಲ್ಲರಿಗೆ ಸಪೋರ್ಟ್ ನಮಗೆ ಬೇಕು. ನಿಮ್ಮದು ಸಪೋರ್ಟಲ್ಲಿ ನಮಗೆ ಎಲ್ಲರಿಗೆ ಹೇಳ್ಬೋದು ನಾವು ಇದೆಲ್ಲ ಉಂಟು, ಎಂಥ ಡ್ರೀಮ್ಸ್ ಉಂಟು ನಿಮಗೆ, ನೀವು ಫುಲ್ಫಿಲ್ ಮಾಡ್ಬೋದು. 100ಕ್ಕಿಂತ ಜಾಸ್ತಿ ಮಾಡೆಲ್ಸ್ ಡಿಸ್ಟ್ರಿಕ್ಟ್ ಲೆವೆಲ್, ಸ್ಟೇಟ್ ಲೆವೆಲ್ ಮತ್ತು ನ್ಯಾಷನಲ್ ಲೆವೆಲ್ ಕ್ರೌನ್ ವಿನ್ ಆಗಿದ್ದಾರೆ. ಹಿಂದಿನ 2 ವರ್ಷದಿಂದ ನಾವು ಇಂಟರ್ನ್ಯಾಷನಲ್ ಲೆವೆಲ್ಗೆ ನಮ್ಮ ಮಾಡೆಲ್ಸನ್ನು ಕಲಿಸ್ತಾ ಇದ್ದೇವೆ. ಇಂಟರ್ನ್ಯಾಷನಲ್ ಲೆವೆಲಿಂದ ಆಲ್ಮೋಸ್ಟ್ 3-4 ಮಾಡೆಲ್ಸ್ ನಾವು ಕ್ರೌನ್ ತಗೊಂಡು ಬಂದಿದ್ದಾರೆ. ಬಟ್ ಇಷ್ಟು ತನಕ ಯಾವುದೇ ಬೆಂಚ್ ಮಾರ್ಕ್ ಇಲ್ಲ ನಮಗೆ ವಿನ್ನರ್ ಕ್ರೌನ್ ಸಿಗುವಂಥದ್ದು. ಅದು ನಮಗೆ ಮಾತ್ರ, ಮಂಗಳೂರಿಗೆ ಮಾತ್ರ ಅಲ್ಲ, ಎಂಟೈರ್ ಇಂಡಿಯಾಗೆ ಕೂಡ ವಿನ್ನರ್ ಕ್ರೌನ್ ಸಿಗಲಿಲ್ಲ. ಬಟ್ ಈ ವರ್ಷ ತುಂಬ ಖುಷಿ ಆಗ್ತಿದೆ. ಯಾಕಂತ ಹೇಳಿದರೆ ಮಿಸ್ಸಸ್ ಅರ್ತ್ ಇಂಟರ್ನ್ಯಾಷನಲ್ ಈ ಪ್ಯಾಜೆಂಟಲ್ಲಿ ಗ್ರ್ಯಾಂಡ್ ವಿನ್ನರ್ ಆಗಿ, ದ ಟಾಪ್ ವಿನ್ನರ್ ಆಗಿ ನಮ್ಮ ವಿದ್ಯಾ ಸಂಪತ್ ಅವರು ಕ್ರೌನ್ ವಿನ್ ಆಗಿ ಬಂದಿದ್ದಾರೆ. ನಾಟ್ ಓನ್ಲಿ ಮಂಗಳೂರು, ಇಡೀ ಎಂಟೈರ್ ಇಂಡಿಯಾಗೆ ಖುಷಿ ಇದೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಜನತಾದಳದ ಗುರುಕಾರ್ಯರ ಅಕ್ಷಿತ್ ಸುವರ್ಣ ದುಂಬಾಳ್ತೆಡು ಕೇಂದ್ರದ ಮಂತ್ರಿ HD ಕುಮಾರಸ್ವಾಮಿಯರ್ನ ಜನ್ಮದಿನಾಚರಣೆದಲ್ಲಿ ಕೊಡು ಬುಧವಾರ ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ವಿಶೇಷ ಪೂಜೆ ಮಲ್ಪಾಯಿರು. ರಾಜ್ಯದ ದುಂಬುದ ಮುಖ್ಯಮಂತ್ರಿ, ಕೇಂದ್ರದ ಸ್ಟೀಲ್ ಬೊಕ್ಕ ಮಾಮಲ್ಲ ಕೈಗಾರಿಕಾ ಮಂತ್ರಿ ಅಂಚನೆ ರಾಜ್ಯ ಜನತಾದಳದ ಗುರುಕಾರ್ಯರಾದಪ್ಪನ HD ಕುಮಾರಸ್ವಾಮಿಯರ್ನ 55ನೇ ವರ್ಷದ ಜನ್ಮದಿನಾಚರಣೆದಲ್ಲಿ ಕೊಡು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ಪಕ್ಷದ ನೆಲೆಟ್ಟು ವಿಶೇಷ ಪೂಜೆ ಅಟ್ಟಣೆ ಮಲ್ತದಿತ್ತರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಜನತಾದಳದ ಗುರುಕಾರ್ಯರು ಅಕ್ಷಿತ್ ಸುವರ್ಣ ದುಂಬಾಳ್ತೆಡು ದೇವರಿಗೆ ಈ ವಿಶೇಷ ಪೂಜೆ ನಡಪಾಯಿರು. ಅಕ್ಷಿತ್ ಸುವರ್ಣ ಈ ಪೊರ್ತುಡು ಪಾತಿರ್ದು ಮುಖ್ಯಮಂತ್ರಿಯಾದ ರಾಜ್ಯಗೂ ಜನಪರ ಯೋಜನೆಲಿನ ಕೊರ್ನ ಕುಮಾರಸ್ವಾಮಿ ಈ ರಾಜ್ಯಡು ನನಲಾತ ಬುಳಿಚಿಲ ಪರ ಯೋಜನೆಲಿಗೆ ಬಡವರಿಗಾದ ಮಲ್ಪೆರೆ ದೇವೇರು ಅರೆಗೆ ನನಲಾತ ಶಕ್ತಿ ಬೊಕ್ಕ ಆರೋಗ್ಯ ಕೊರಡಂದು ವಿಶೇಷವಾದ ಪ್ರಾರ್ಥನೆ ಮಲ್ತದನೆಂದು ಪಂಡಿರು. ಯುವ ಜನತಾದಳ ಕುಡ್ಲ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಗುರುಕಾರ್ಯರು ರತೀಶ್ ಕರ್ಕೇರ, ಜಿಲ್ಲಾ ಪ್ರಧಾನ ಕಾರ್ಯಂತರ ಹಿತೇಶ್ ರೈ ಬೊಕ್ಕ ಬಾಕಿ ಪದಾಧಿಕಾರಿಗಳು ಈ ಪೊರ್ತೊಡಿತ್ತರು. ಕುಡ್ಲ ತಾಲೂಕದ ದೇಲಂತ ಬೊಟ್ಟು ತಿಬಾರಡು ಸಂಕ್ರಾಂತಿಗೆ ಕೊಡಿಯೇರ್ದು ವರ್ಷದ ಜಾತ್ರೆ ನಡತೊಂದಿತ್ತದು. 2ನೇ ದಿನ ರಾತ್ರಿ ಕೊಡಮಂದಾಯ ದೈವದ ನೇಮ ತೇರದ ಒಟ್ಟುಗೂ ಗರ್ದಡು ನಡತಂಡು. ಕುಡ್ಲ ತಾಲೂಕು ದೇಲಂತ ಬೊಟ್ಟು ಶಿಬರೂರ್ದ ಕೊಡಮಣಿತಾಯ ಕ್ಷೇತ್ರಡು ವರ್ಷದ ಮಲ್ಲ ಉಚ್ಚಯ ತಿಬರಾಯನ ಸಂಕ್ರಾಂತಿಗೆ ಕೊಡಿಯೇರ್ದು ಪೆರಾರ್ದ 7 ಪೋಪುನಾನಿ ಐತಾರ ಮುಟ ನಡತೊಂದುಂಡು. ದಕ್ಷಿಣ ಕನ್ನಡ, ಒಡಿಪು, ಕಾಸರಗೋಡು ಜಿಲ್ಲೆಲು ಸೇರಿದು ತುಳುನಾಡು ಪನ್ಪುನ ಸತ್ಯದ ಧರ್ಮೆತ್ತಿ ಮಣ್ಣದ ವಿಶೇಷ ಆರಾಧನೆ ಆದ ಪ್ರಧಾನವಾದ ನಡತೊಂದುಪುನ ಭೂತಾರಾಧನೆಡು ಕುಟುಂಬ, ಗ್ರಾಮ, ಮಾಗಣೆಗೆ ಸಂಬಂಧಪಟ್ಟಿನ ದೈವುಲಿನ ಆರಾಧನೆ ನಡತೊಂದುಂಡು. ಬೇತೆ ಬೇತೆ ರಾಜನ್ ದೈವುಲಿನ ಆರಾಧನೆ ನಡಪುನ ತಿಬಾರಡು ರಾಜನ್ ದೈವ ಕೊಡಮಂದಾಯನ ಪ್ರಧಾನ ದೈವ ಆದ ನಮ್ಮೊಂದು ಬೈದರು. ತಿಬಾರ ಜಾತ್ರೆಡು 2ನೇ ದಿನ ಅಂಗಾರೆ ರಾತ್ರಿ ಕೊಡಮಣಿತಾಯ ದೈವದ ನೇಮ ರಥೋತ್ಸವದೊಟ್ಟುಗೂ ಗರ್ದಡಿ ನಡತಂಡು. ಶಿಬರೂರು ಗುತ್ತು, ದೇಂದೊಟ್ಟು ಗುತ್ತು, ಕೊರಿಯಾರ್ ಗುತ್ತು,
ಕೊಟ್ಯಾರ ಬಾಳಿಕೆ ಪಡುಮನೆ ಪರ್ಲಬೈಲ್ಗುತ್ತು ಬೊಕ್ಕ ಆಶ್ವತ್ಥದಡಿ ಮನೆತನದಕ್ಕಲು ಆಡಳಿತ ಮುಕ್ತೇಸರಿರು ಜೀರ್ಣೋದ್ಧಾರ ಸಮಿತಿದಕ್ಕಲು ತಂತ್ರಿಯರು ಕೈಯೂರು ಗುತ್ತುದಕ್ಕಲು ಬಾಂಗಾವು ತಿಬರಾಯರು ಕಾಮತ್ ಕೋಡಿ ಮನೆತನದಕ್ಕಲು ದೇಲಂತಬೊಟ್ಟು ಗ್ರಾಮದಕ್ಕಲು ಪರವೂರ ಭಕ್ತರು ಈ ಪೊರ್ತುಡಿತ್ತರು. ಗುರುವಾರ ರಾತ್ರಿ ಸರಳ ಜುಮಾದಿ ನೇಮ ನಡತೊಂದಿತ್ತದು. ಶುಕ್ರವಾರ ಜಾರಂದಯ ನೇಮ, ಶನಿವಾರ ಕೈಯೂರು ಜುಮಾದಿ ನೇಮ, ಆಯ್ತಾರ ಪಿಲಿಚಂಡಿ ದೈವಗೂ ನೇಮ ಕುಡ್ದು ಮನದಾನಿ ಕಾಂಡೆ ತಿಬರಾಯನ ಕೊಡಿ ಜಾಪೇರು. పొడి జోక్లను దేవిరెగు సమర్పಣೆ ಮಲ್ಪುನು ಪನ್ಪುನ ವಿಶೇಷ ನಂಬಿಕೆ ಸಂಪ್ರದಾಯ ಒಪ್ಪುನ ಕೇಪು ಕಜಂಬು ಜಾತ್ರೆ ವಿಟ್ಲ ಕೇಪುದ ಶ್ರೀ ಉಳ್ಳಾಲ್ದಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಅಂಗಾರೆ ರಾತ್ರಿ நடத்தಂಡ. ತುಳುನಾಡಿಡು ಓವುಂಡು ಓ ಇಜ್ಜಿಂದ ಪನ್ನೀರ್ ಸಾಧ್ಯ ಜಂದಿನಾಥ ವಿಶೇಷತೆಲು ಉಪ್ಪುನೇನು ತುವೋಲಿ పొడి జోక్లను ದೇವಿರೆಗು ಸಮರ್ಪಣೆ ಮಲ್ಪುನ ಪನ್ಪುನ ವಿಶೇಷ ನಂಬಿಕೆ ಉಂಡು. ಸಂಪ್ರದಾಯ ಉಪ್ಪುನ ಕೇಪು ಕಜಂಬು ಜಾತ್ರೆ ವಿಟ್ಲ ಕೇಪುದ ಶ್ರೀ ಉಳ್ಳಾಲ್ದಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಅಂಗಾರೆ ರಾತ್ರಿ ನಡೆತಂಡ. ವಿಟ್ಲದ ಡೊಂಬಾ ಹೆಗಡೆ ಅರಂತಲ್ದ ಬಂಗಾರ ಅರಸರು ಕ್ಷೇತ್ರಗೂ ಬತ್ತದ ಪೂಜೆ ಮಲ್ತಿ ನಡೆದ ಬೊಕ್ಕ ದೇವಿಗ ಐನು ಸುತ್ತು ಪಲ್ಲಂಕಿ ಬಲಿ ಉಚ್ಚಯ ನಡೆತಂಡ. ಬಲಿ ಉಚ್ಚಯ ಹಿಡಿದ ಬೊಕ್ಕ ಪ್ರಧಾನ ದೇವಿ ಬೊಕ್ಕ ಪರಿವಾರ ಶಕ್ತಿಲೆಗ್ ಪೂಜೆ ಮಲ್ತದ ಕಜಂಬು ಪರಕೆ ಸಂದೈತ ಸುರುವಾಡ್. ಪರಕ್ಕೆ ಸಂದವನ ಜೋಕ್ಲೆನ ಜಳಕದ ಗುಂಡಿಡ ಮುರ್ಕಾದ ದೆತ್ತದ ಗುಂಡದ ಮುಖ್ಯ ಬಾಕಿಲಿಡು ಜೋಕ್ಲಿನ ದೇವರಿಗೆ ಕಜಂಬು ಪರಕೆಂದು ಸಮರ್ಪಣೆ ಮಲ್ತೇರು. ಐಡ್ದ ಬೊಕ್ಕ ದೇವಸ್ಥಾನದ 4 ಮೂಲಿಡ್ಲ ಕೊಲ್ಲು ದಿನ 4 ಪೋಲು ಪನ್ಪುನ ದೈವಲಿನ ಪೂಜಾರಿಲೆಗ್ ಪುಂಡಿ ಪಾವಲಿ ಕಾಣಿಕೆ ಪರಕೆ ಸಂದಾಯ್ತ ಮಲ್ತೇರು. ಬೇತೆ ಬೇತೆ ಗ್ರಾಮಲಿಡ್ದು ಜಿಲ್ಲೆ ಬೊಕ್ಕ ಬೇತೆ ಬೇತೆ ಜಿಲ್ಲೆಲಿಡ್ದು ಸಾರಗಟ್ಲೆ ಜೋಕ್ಲೆನ ಲೆತ್ತೊಂದು ಬತ್ತದು ಭಕ್ತರು ಕಜಂಬು ಪರಕೆ ಸಂದಾಯ್ತ ಮಲ್ಪಾಯರು. ಕಜಂಬು ಪರಕೆ ಹಿಡಿದು ಬೊಕ್ಕ ನೆರಿ ಚಪ್ಪುನೆತ ಒಟ್ಟುಗೂ ಉಳ್ಳಾಲ್ದಿ ದೈವಗೂ ವರ್ಷಾದಿ ನೇಮ ನಡತಂಡು. ಊರ ಪರವೂರ ಭಕ್ತರು ಕೇಪು ಕಜಂಬು ಜಾತ್ರೆಡು ಪಾಲ್ದೆತ್ತೊಂಡಿರು.
ಕದ್ರ ಕ್ಷೇತ್ರಗಳ ಕಂಚಿ ದೀಪಾಲೆ ಅಮೀನ್ ಕುಟುಂಬಗಳ ಒಂಜಕ್ಕೊಂಜೆ ಸಂಬಂಧ ಉಂಡೊಂದು ಕದ್ರ ಕ್ಷೇತ್ರದ ಕೃಷ್ಣ ಅಡಿಗೇರು ಪಂತೆರು ಕಂಚಿ ದೀಪಾಲೆ ಮೂಲಸ್ಥಾನದ ನೇಮ ಬೊಕ್ಕ ಮಹಾದ್ವಾರ ಉದಿಪನ ಕಾರ್ಯಕ್ರಮದ ಲೆಪ್ಪೋಲೆ ಬುಡುಗಡೆ ಕಾರ್ಯಕ್ರಮಡು 6 ಪಾತೆರಿಯರು. ಕುಡ್ಲ ಕದ್ರ ಗ್ರಾಮದ ಕಂಚಿ ದೀಪಾಲೆ ಮರ್ಲು ಜುಮಾದಿ ಬೊಕ್ಕ ಪರಿವಾರ ದೈವಲು ಬೊಕ್ಕ ಅಮೀನ್ ಕುಟುಂಬದಕ್ಲಿನ ಕಂಚಿ ದೀಪಾಲೆ ಮೂಲಸ್ಥಾನದ ಅನಿಲಿಟ್ ಕಂಚಿ ದೀಪಾಲೆ ನೇಮ ಬೊಕ್ಕ ಕಂಚಿ ದೀಪಾಲೆ ದೈವಸ್ಥಾನದ ಮಹಾದ್ವಾರ ಉದಿಪನ ಕಾರ್ಯದ ಲೆಪ್ಪೋಲೆ ಬುಡುಗಡೆ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ವಾಂಡ್ ದೇವಸ್ಥಾನದ ಕೃಷ್ಣ ಅಡಿಗೇರು ಕುಮಾರ್ ಭಟ್ ದೇವಸ್ಥಾನದ ಸಮಿತಿಲಿನ ಸದಸ್ಯರು ಕೆಳಗಿನ ಮನೆ ರಾಜೇಂದ್ರ ಪೂಜಾರಿ ಪ್ರದೀಪ್ ಆಳ್ವ ಕದ್ರ ಗಡಿಪತ್ತಿನಾರು ದೋಣಿಂಜೆ ಗುತ್ತು ಪ್ರಮೋದ್ ಕುಮಾರ್ ರೈ ಕಂಚಿ ದೀಪಾಲೆ ದೈವಸ್ಥಾನದ ಪೂಜಾರಿ ದೇಜಪ್ಪ ಅಮೀನ್ ಬೊಕ್ಕ ದೀಪೇಶ್ ಅಮೀನ್ ಅದ್ಯಪಾಡಿ ಗುರ್ಕಾರ್ಯರು ಲೋಕನಾಥ ಅಮೀನ್ ರಾಜೇಶ್ ಅಮೀನ್ ಗೋಪಾಲ ಅಮೀನ್ ಈ ಪೊರ್ತುಡಿತ್ತೆರು. ಅಮೀನ್ ಕುಟುಂಬದ ಪರವಾದ ಕದ್ರದ ಪ್ರದೀಪ್ ಆಳ್ವ ಪಾತಿರ್ದು ಕಂಚಿ ದೀಪಾಲೆ ದೈವಸ್ಥಾನಡು 2025 ಫೆಬ್ರವರಿ 21 ನೇಮ ನಡಪುಂಡು ಜನವರಿ 14 ಮಹಾದ್ವಾರ ಉದಿಪನ ಆಪುಣೊಂದು ಪಂಡೇರು. ಕೃಷ್ಣ ಅಡಿಗೇರು ಪಾತಿರ್ದು ಕದ್ರ ಕ್ಷೇತ್ರಗ್ಲ ಅಮೀನ್ ಕುಟುಂಬಸ್ಥರಿಗ್ಲ ಬುಡಂದಿನ ಸಂಬಂಧ ಉಂಡು. ಕದ್ರ ಕ್ಷೇತ್ರದ ಕಂಚಿ ದೀಪಾಲೆ ಪಿರಾಕದ ಕಟ್ಟ ಆದಿತ್ತದು ಅವೇನು ಸೇವೆದ ರೂಪಡು ಅಮೀನ್ ಕುಟುಂಬದಕ್ಕಲು ಕೊರ್ನೆಡ್ದಾವ್ರ ದೀಪ ಪೊತ್ತವನ ಅಧಿಕಾರ ಈ ಕುಟುಂಬಗೂ ಉಂಡು. ನೇಮ ಗೆಲ್ಮೇಡು ನಡಪಡಂದು ಎಡ್ಡೆಪ್ಪು ಬೈಕಿಯರು. ಬಂಗಾರದ ಪುಷ್ಪಕನ್ನಡಿನ ಕಟೊಂದು ಮಂಜುನಾಥ ದೇವರಿ ಪಿದೈ ಬನ್ನಾಗ ಮಲರಾಯನ ಒಟ್ಟುಗು ಬರ್ಪುನಂಚಿನ ಸಂದರ್ಭ ಆ ಮಲರಾಯಲ ಮರಳುಜುಮಾತಿಲ ವಿಶೇಷವಾದ ಮಂಜುನಾಥ ದೇವರಿಗೆ ಶರಣು ಹೊಂದೊಂದು ಕಂಚಿ ದೀಪ ಸ್ತಂಭದ ಆ ದೀಪ ಬೆಳಗಾವನಂಚಿನ ಕಾರ್ಯಕ್ರಮನು ಮರಳುಜುಮಾದಿಯೇ ಮಲ್ಪುನು ಪನ್ಪಿನಂಚಿನ ಕಟ್ಲೆಡದ ಅವರ ಸುರೂತ ಮೂಜಿ ದೀಪನು ಹಾಲು ಪೊತ್ತಾದ ಬೊಕ ತೀರ್ಥ ಇಲ್ಲದ ಕುಲ್ಲ ಅಮೀನ್ ಕುಟುಂಬಸ್ಥೇರ್ಲ ಮಾತ ಸೇರಿದು ಅವಿನ ಬೆಳಗಾವನಂಚಿನ ದೃಶ್ಯ ಜೀವನುಡು ದಯಮಲ್ತದು ಭಕ್ತಿರು ಹೊರಾಂಡಲ ತೂಡು ಪನ್ಪಿನಂಚಿನ ನಮ್ಮ ವೈಯಕ್ತಿಕ ಪ್ರಾರ್ಥನೆ ಸಾಧಾರಣವಾದ 12 ಗಂಟೆ ರಾತ್ರಿಗಾನಗ ಅವು ನಡಪುಂಡು ಆ ತೀರ್ಥ ಸ್ನಾನ ಅದು ಮೊಗವೀರ ಸಮಾಜದ ಕುಲು ಕೊಡಿಮರ ಏರಿಸಾದು ಅಂಚನೆ ಗಾಣದ ಕೊತ್ತು ಹಿಡಿದು ಆ ವಿಶೇಷವಾದ ಆ ಮಲರಾಯನ ಬಂಟನ ಭಂಡಾರ ಬತ್ತದಾಯಿ ಬೊಕ್ಕ ಮಂಜುನಾಥ ದೇವರಿಗೆ ಕೊಡಿಬಲಿ ಆದ ಧ್ವಜಾರೋಹಣ ಆದ ಐದು ಬೊಕ್ಕ ಸುರೂತ ಉತ್ಸವ ಬಲಿಕ್ ಅಪ್ಪೆ ಮರಲು ಜುಮಾದಿ ಕಂಚಿದೀಪ ಸ್ತಂಭನ್ ಪೊತ್ತಾವನಂಚಿನ ಒಂಜಿ ಕ್ರಮ ಭಕ್ತರಿಗೆ ಮಾತ ಎಂಕುಲು ಸ್ವಾಗತ ಮಲ್ತೊಂದುಲ್ಲ ಮಾತಿರಲ ಭಕ್ತರು ಮಕರ ಸಂಕ್ರಾಂತಿ ದಾನಿ ಕಾಂಡೆಲ ಬೈಯಡ್ಲ ಬತ್ತದು ಆ ಒಡೆಯನಲ ಅಂಜನೆ ಸತ್ಯಲ್ನಲ ಅನುಗ್ರಹ ಪ್ರಸಾದ ದೆತ್ತನೋಡು ಪಣದು ಕ್ಷೇತ್ರದ ಸಮಿತಿದ ವತಿ ಹಿಡಿದಲ ಅಂಜನೆ ಕಾರ್ಯನಿರ್ವಹಣಾ ಅಧಿಕಾರಿಗಳನ್ನ ಸಮಿತಿ ಹಿಡಿದ ವತಿ ಹಿಡಿದಲ ಅಂಜನೆ ಮಹಾರಾಜರನ್ನ ತಂತ್ರಿದಾರನ ವತಿ ಹಿಡಿದು ಅಂಜನೆ ತೀರ್ಥ ಇಲ್ಲದಲ ಅಂಜನೆ ಅಮೀನ್ ಕುಟುಂಬಸ್ಥರ್ನಲ ಪರವಾದ ನಮ್ಮ ಆತ್ಮೀಯವಾದ ಭಕ್ತರೇನು ಸ್ವಾಗತ ಮಲ್ತೊಂದುಲ್ಲ ಕರೆಯೋಲೆ ಪತ್ರನು ಬಿಡುಗಡೆ ಮಲ್ತೊಂದುಲ್ಲ ಮಹಾದ್ವಾರದ ಉದ್ಘಾಟನೆ ಮಕರ ಸಂಕ್ರಾಂತಿಗೆ ಫೆಬ್ರವರಿ 21ನೇ ತಾರೀಕಿಗೆ ಅಪ್ಪೆ ಮರಳು ಜುಮಾದಿನಲ್ಲ ಮೂಲ ಮೈಸಂದಾನಲ್ಲ ಐವೇರ ಸತ್ಕಲ್ನ ನೇಮ ಉಂಡು ಮಾತೆ ಕೆಲ ಭಕ್ತರು ಒಂಜಿ ಮುಟ್ಟು ದುಂಬಾದ ಬತ್ತದು ಎಂಕ್ಲೆಗೆ ಸಹಕಾರ ಕೊರ್ದು ನಗುಮುಗೋಡ ಎಂಕ್ಲ ಆ ಒಂಜಿ ಪ್ರೀತಿ ವಾತ್ಸಲ್ಯಗೂ ಪ್ರಾರ್ಥರಾದ ದೈವದ ಸಿರಿಮುಡಿಗಂಡ ಪ್ರಸಾದ ಸ್ವೀಕಾರ ಮಲ್ಪೊಡೊಂದು ಮಾತೆರಡಲ ವಿನ. ಅಡ್ಯಾರ್ ಗ್ರಾಮೋತ್ಸವ ಕಾರ್ಯಕ್ರಮ ಡಿಸೆಂಬರ್ 20 ಅಡ್ಯಾರ್ ಸಹ್ಯಾದ್ರಿ ಕಾಲೇಜ್ ಮೈದಾನಡು ನಡಪೆರೆ ಉಂಡು ಅಡ್ಯಾರ್ ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಅಬ್ದುಲ್ ಜಲೀಲ್ ಪಂತೆರು. ಕುಡ್ಲದ ಅಡ್ಯಾರ್ ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಅಬ್ದುಲ್ ಜಲೀಲ್ ಕುಡ್ಲಾಡು ಸುದ್ದಿ ಕೊಟ್ಟೋಡು ಪಾತಿರ್ದು ಅಡ್ಯಾರ್ ಗ್ರಾಮ ಪಂಚಾಯತ್ ಪ್ರಕೃತಿ ಸಂಜೀವಿನಿ ಒಕ್ಕೂಟ ಬೊಕ್ಕ ಸಹ್ಯಾದ್ರಿ ಕಾಲೇಜ್ ಆಫ್ ಇಂಜಿನಿಯರಿಂಗ್ ಬೊಕ್ಕ ಮ್ಯಾನೇಜ್ಮೆಂಟ್ ದ ಒಟ್ಟು ಸೇರಿಗೆಡು ಅಡ್ಯಾರ್ ಗ್ರಾಮೋತ್ಸವ ಕಾರ್ಯಕ್ರಮ ಡಿಸೆಂಬರ್ 20 ಶನಿವಾರ ಅಡ್ಯಾರ್ ಸಹ್ಯಾದ್ರಿ ಕಾಲೇಜ್ ಮೈದಾನಡು ನಡಪುಂಡು. ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ಉದಿಪನ ಮಲ್ಪೇರಂದು ಪಂಡೇರು ಆನಿಕಾಂಡೆ ಜೋಕ್ಲಿನ ಪಥ ಸಂಚಲನ ನಡಪೆರೆ ಉಂಡು. ಸಭಾ ಕಾರ್ಯಕ್ರಮಟು ಸಂಜೀವಿನಿ ಒಕ್ಕೂಟದ ಕ್ಲಿಡ್ದು ಬೊಕ್ಕ ಗ್ರಾಮದ ಜೋಕ್ಲೆಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪುಂಡು. ಸ್ವಸಹಾಯ ಸಂಘುಲಿನ ಮಾರಾಟದ ಅಂಗಡಿ ಒಪ್ಪುಡು. ಸಾಧಕರಿಗೂ ತಮ್ಮನ ಬೊಕ್ಕ ಸಹ್ಯಾದ್ರಿ ಕಾಲೇಜ್ ಜೋಕ್ಲೆಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೆ ಉಂಡು ಅಬ್ದುಲ್ ಜಲೀಲ್ ಪಂಡೇರು. ಆಸಫ್ ಅಬ್ದುಲ್ ಆಸಿಫ್ ಅಶ್ರಫ್ ಅಡ್ಯಾರ್ ಸುದ್ದಿ ಕೊಟ್ಟೊಡಿದ್ದರು. ಅಡ್ಯಾರ್ ಗ್ರಾಮ ಪಂಚಾಯತ್ ಪ್ರಕೃತಿ ಸಂಜೀವಿನಿ ಒಕ್ಕೂಟ ಹಾಗೂ ಸಹ್ಯಾದ್ರಿ ಕಾಲೇಜ್ ಆಫ್ ಇಂಜಿನಿಯರಿಂಗ್ ಮತ್ತು ಮ್ಯಾನೇಜ್ಮೆಂಟ್ ಇದರ ಸಂಯುಕ್ತ ಆಶ್ರಯದಲ್ಲಿ ದಿನಾಂಕ 20 ಇದೇ ತಿಂಗಳು ಡಿಸೆಂಬರ್ ಶನಿವಾರ ಬೆಳಿಗ್ಗೆ 9 ಗಂಟೆಯಿಂದ ಸಂಜೆ 6 ಗಂಟೆವರೆಗೆ ಅಡ್ಯಾರ್ ಗ್ರಾಮೋತ್ಸವ ಎನ್ನುವಂತಹ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ.
ಈ ಕಾರ್ಯಕ್ರಮದಲ್ಲಿ ವಿವಿಧ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಯಲಿದೆ. ಪೂರ್ವಾಹ್ನ 9ರಿಂದ ಮಕ್ಕಳ ಪಥಸಂಚಲನ, 10ಕ್ಕೆ ಉದ್ಘಾಟನಾ ಕಾರ್ಯಕ್ರಮವನ್ನು ಕ್ಷೇತ್ರದ MLA ಆಗಿರ್ತಕ್ಕಂಥ ಡಾಕ್ಟರ್ ವೈ ಭರತ್ ಇವರು ಕಾರ್ಯಕ್ರಮವನ್ನು ಉದ್ಘಾಟಿಸಲಿದ್ದಾರೆ. ಮುಂಡಾಲ ಸಮಾಜದ ಜವಣೇರು ಬರವು ಕಲ್ತದು ಸ್ವಾಭಿಮಾನದ ಬದುಕು ಸಾಗವಣಂದು ಕಚ್ಚೂರ ಮಾಲ್ದಿ ಬಬ್ಬುಸ್ವಾಮಿ ಮೂಲ ಕ್ಷೇತ್ರದ ಧರ್ಮದರ್ಶಿ ಗೋಕುಲ್ದಾಸ್ ಪಂತೆರು ಒಡಿಪು ಜಿಲ್ಲಾ ಮುಂಡಾಲ ಮಹಾಸಭಾದ ಲಿಸ್ಟ್ ಆರ್ಪಾತೆರಿಯರು. ಒಡಿಪು ಜಿಲ್ಲಾ ಮುಂಡಾಲ ಮಹಾಸಭಾ ಸಮಿತಿದ ಅಧಿಕಾರದಿತ್ತುಣ್ಣ ಮುಂಡಾಲ ಸ್ನೇಹ ಸಂಗಮ ಬೊಕ್ಕ ಸಾಧಕರಿಗೆ ತಮ್ಮನದ ಲೇಸು ಒಡಿಪು ಕುರ್ಕಾಲ್ ಮಹಿಮಾ ನೆಸ್ಟ್ ಸಭಾಭವನಡು ನಡೆತಂಡು. ಕಚ್ಚೂರ ಮಾಲ್ದಿದೇವಿ ಬೊಕ್ಕ ಬಬ್ಬುಸ್ವಾಮಿ ಮೂಲ ಕ್ಷೇತ್ರದ ಪ್ರಧಾನ ಕಾರ್ಯಂತರು ಪ್ರೇಮಾನಂದ ಬಾರ್ಕೂರು ಹೊಸ ಪದಾಧಿಕಾರಿಗಳಿಗೆ ಪ್ರಮಾಣ ಮಲ್ಪಾಯರು. ಮುಂಡಾಲ ಮಹಾಸಭಾದ ಜಿಲ್ಲಾ ಹೊಸ ಗುರ್ಕಾರ್ಯರಾಯ್ನ ಶಂಕರ ಪದಕಣ್ಣಾಯರು ಸಂಘದ ಭವಿಷ್ಯದ ಬಗೆಟ್ ತೆರಿಪಾಯರು. ಮಲ್ಲಬಿನ್ನೆರು ಕಚ್ಚೂರು ಕ್ಷೇತ್ರದ ಧರ್ಮದರ್ಶಿ ಗೋಕುಲ್ದಾಸ್ ಪಾತಿರ್ದು ಮುಂಡಾಲ ಸಮಾಜದ ಜವಣೆರು ಬರವು ಕಲ್ತದು ಸ್ವಂತ ಕಾರಡು ಅಂತದು ಸ್ವಾಭಿಮಾನದ ಬದುಕು ಸಾಗಾವನಂಚಾವಡು ಕೌಶಲ್ಯ ಅಭಿವೃದ್ಧಿ ಕಾರ್ಯಕ್ರಮಟು ತರಬೇತಿ ದೆತ್ತೊಂದು ಎಡ್ಡ ಸಾಮರ್ಥ್ಯನು ಬೊಳೆಪಾವನಡುಂದು ಪಂಡೆರು. ಬೇತೆ ಬೇತೆ ವಲಯದ ಸಾಧಕಿರಾಯನ ಸತೀಶ್ ಹೇರೂರು, ಹರೀಶ್ ಮಲ್ಲಾರ್, ಗುರುವ ಕಂಟಿಮ್ಗೇರಿ, ಗೀತಾ ಪಾಂಗಾಳ ಬೊಕ್ಕ ಫಾತಿಮಾ ನೆಸ್ಟ್ ಯಜಮಾನೆ ಪಿಕ್ಟರ್ ಮೆನೇಜರ್ಸ್ ಸಮ್ಮನದ ಮರ್ಯಾದೆ ಮಲ್ತೆರು. ಇತ್ನೆಟ್ಟ ಗುರ್ಕಾರ್ಯರಾದಿತ್ತಿನ ಶಿವರಾಜ್ ಮಲ್ಲಾರ್ ಗುರ್ಕಾರ್ಮೆ ವಹಿಸದಿತ್ತೆರು. ಕಚ್ಚೂರು ಕ್ಷೇತ್ರದ ಗುರ್ಕಾರ್ಯರು ಶಿವಪ್ಪ ನಂತೂರು, ಕಚ್ಚೂರು ಕ್ಷೇತ್ರ ಉಚ್ಚಯ ಸಮಿತಿದ ರವಿರಾಜ್ ಹೆಜಮಾಡಿ ಲೇಸಡ್ ಪಾಲ್ದಿತ್ತೊಂಡಿರು. ಯಾರು ಈ ಸಮಾಜದಲ್ಲಿ ಇನ್ನೂ ಒಂದು ಮುಖ್ಯವಾಹಿನಿಗೆ ಬರಲಿಕ್ಕಾಗಲಿಲ್ಲ, ಸರ್ಕಾರದ ಯೋಜನೆಗಳಿರ್ಬೋದು ಯಾರಿಗೂ ಅಥವಾ ಬೇರೆ ಬೇರೆ ವಿಚಾರಗಳು ಅವ್ರಿಗೆ ಗೊತ್ತಿಲ್ಲದೆ ವಾಹಿನಿಗೆ ಬರಲಿಕ್ಕಾಗದೆ ಅವರಿಗೆ ನ್ಯಾಯವನ್ನು ಒದಗಿಸಿ ಅವರ ಕೆಲಸ ಕಾರ್ಯಗಳನ್ನು ಮಾಡುವುದರ ಮೂಲಕ ಅವರ ಬದುಕಿನ ಆಶೋತ್ತರಗಳನ್ನು ಈಡೇರಿಸುವುದು ಬಹುಶಃ ಸಂಘಟನೆಯ ಉದ್ದೇಶ. ಆ ಒಂದು ವಿಚಾರವನ್ನು ಬಹುಶಃ ಸಂಘಟನೆ ಗಂಭೀರವಾಗಿ ತಗೊಂಡು ಮುಂದಿನ ದಿನಗಳಲ್ಲಿ ಬಹುಶಃ ಸಂಘಟನೆಯಿಂದ ಎಲ್ಲರನ್ನೂ ಉದ್ಧಾರ ಮಾಡಲಿಕ್ಕಾಗುವುದಿಲ್ಲ, ಆದರೆ ಸಂಘಟನೆ ಮೂಲಕ ಒಂದು ಸಮುದಾಯದ ಕಡೆಯ ವ್ಯಕ್ತಿಯಲ್ಲಿಯೂ ಸಹ ಆತ್ಮಸ್ಥೈರ್ಯವನ್ನು ತುಂಬುವುದಂತ ಸಂಘಟನೆಯವರು ಮಾಡಿ ತೋರಿಸ್ತಾರಂತ ನಾನು ವಿಶ್ವಾಸವನ್ನು ವ್ಯಕ್ತಪಡಿಸ್ತಾ ಇದ್ದೇನೆ. ನಮ್ಮಕ್ಕಳು ಬಂದ ಒಂಜಿ ಬಂಗ ಆತನ ಬಂದ ಎಲ್ಲ ವ್ಯಾಪಾರಸ್ಥರಿದ್ದೀರಿ ಒಕ್ಕ ಹೆಚ್ಚ ಪರವುಡಿದ್ದೀರಿ ಇತ್ತಿನಕ್ಕಲು ಪಂಪುಜರಿ ಒಳ್ಳೆಯದಾದಂತ ಡ್ರೆಸ್ ಕೊಪ್ಪುಜರಿ ಯಾಕೆ ಎತ್ತೋ ಸಂಘಟನೆ ಇಲ್ಲಿ ಕುಡ್ಲಾಡಿ ಬತ್ತೀನಿ ನಾನು ಉಡುಪಿ ಮುಟ್ಟ ಮಾತಾ ನಮ್ಮ ಮಕ್ಕಳನ್ನ ಇಲ್ಲ ಅನ್ಕೋತೆ ಮಾತಾಡ್ನಲ್ಲ ಸೆನ್ಸಸ್ ಮಾಡ್ತಾರೆ ಏನಾದ್ರು ಒಂದು ಕಾರ್ಯಕ್ರಮ ಮಾಡಿ ಬರ್ತೀನಿ ಆತ ಸರಿ ನಾನು ಇಲ್ಲಿ ಪೋಪಿನ ಒಂದು ಕಾರ್ಯಕ್ರಮ ಮಾಡ್ತೀನಿ ಅಂತ ನಮ್ಮ ಮಾತಾ ಜಾತಿ ದಾಖಲೆ ನಮ್ಮ ಜಾತಿ ದಾಖಲೆ ಐಟ್ ಯಾರು ಪೋತೆ ಕುಡ್ಲಾಡ್ದು ಬತ್ತಿದ್ದೀನಿ ಕುಡ್ಲಾಡ್ದು ಬತ್ತಿದ್ದು ಮುಳುಕಿ ಮುಟ್ಟದಾಕಲ್ಲ ಅಕ್ಕಲೊಂದು ಬ್ಯಾಚ್ ಇತ್ತಂದು ಇಂಚ ಏನಲ್ಪಾಡು ಮಲ್ಪನ ಕರ್ತವ್ಯ ಮಲ್ದ ಅವು ಪ್ರಯೋಜನ ಅವಳು. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಸಂಸ್ಥೆ ಬಂಟರ ಸಂಘ ರಿಜಿಸ್ಟರ್ಡ್ ಬಜ್ಪೆ ವಲಯ ಮೊಕ್ಲಿನ ಆಶ್ರಯಡು ಪಾಲ್ದಟ್ಟೆಡು ಬಂಟರೆ ಪರ್ಬ 2025 ಬಂಟರ ಸಂಗುಲಿನ ಸಾಂಸ್ಕೃತಿಕ ಪಂಥ ರಾಷ್ಟ್ರೀಯ ಬಂಟೆರೆ ಕಲಾ ವೈಭವ ವಿದ್ಯಾನಿಧಿತ ಉದಿಪನ ಬೊಕ್ಕ ಆರ್ಥಿಕ ಸಹಾಯಧನತ ವಿತರಣೆ ನೂತನ ಅಧ್ಯಕ್ಷರನ ಪದಗ್ರಹಣದ ಲೀಸು ನಡಪರೆಯಿತದ ನೂತನ ಅಧ್ಯಕ್ಷರಾದ ಕರಂಬಾರು ಪಡುಮನಿತ ಕೆಂಚಾರು ಪೆರ್ಲಾ ಶ್ರೀ ವೇಣುಗೋಪಾಲ ಎಲ್ ಶೆಟ್ಟಿ ಮೆರೆನ ಪದಗ್ರಹಣಾದೆತ್ತೊನ್ನ ಈ ಕಾರ್ಯಕ್ರಮ ಡಿಸೆಂಬರ್ 28 ಐತಾರ ಕಾಂಡೆ 9 ಗಂಟೆಗೆ ಬಂಟೆರೆ ಸಂಘ ಬಜಪೆ ಮುಂಡಾರಡು ನಡಪೆರೆ ಉಂಡು ಮಾತಿರ್ಲ ಬತ್ತದು ಲೇಸನು ಪೊರ್ಲು ಮಲ್ತು ಕೊರಡು ಪಣದು ಸಂಘಟಕರು ಲೆಪ್ಪು ಕೊಡ್ತೆರು. ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನಾನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು.